ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ದೇಹಾಭಿಮಾನವನ್ನು ಬುರ್ತು ದೇಹಿ ಅಭಿಮಾನಿಯಾಲೆ ದೇಹಿ ಅಭಿಮಾನಿಲೆಗೆ ಈಶ್ವರಿಯ ಸಂಪ್ರದಾಯದ ಕ್ಲೋಪಂದು ಪನೋಡ. ಪ್ರಶ್ನೆ: ನಿಖುಲು ಜೋಕುಲು ಇತ್ತೆವಾ ಸತ್ಸಂಗ ಮಲ್ಪರೋ ಇಂದು ಬೇತೆ ಸತ್ಸಂಗಲು ಇರ್ದಲ ಭಿನ್ನವಾದುಂಡು ಎಂಚ? ಉತ್ತರ: ಇಂದು ಒಂಜಿ ಸತ್ಸಂಗವಾದುಂಡು ಒಲ್ಪ ನಿಕುಲು ಆತ್ಮ ಬಕ್ಕ ಪರಮಾತ್ಮನ ಜ್ಞಾನವನ್ನು ಕೇನುವರು ಮುಲ್ಪ ವಿದ್ಯೆ ಉಂಡು ಗುರಿ ಧ್ಯೇಯಲ ಎದುರುಡುಂಡು. ಬೇತೆ ಸತ್ಸಂಗೋಡು ವಿದ್ಯೆಲ ಉಪ್ಪುಜಿ ಒವ್ವೆ ಗುರಿ ಧ್ಯೇಯಲ ಒಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ತಿರಿಪ ಒಂದುಲ್ಲೇರು. ಆತ್ಮಿಕ ಜೋಕುಲು ಕೇನೊಂದುಲ್ಲೇರು. ಸುರುಸುರುಕು ಬಾಬಾ ತಿರಿಪವಿರು ಯಪ್ಪನೆ ಮುಲ್ಪ ಕುಲ್ಲುವರು ಪಂದಿತ್ತಂಡ ನಿಕ್ಲೆನ ಆತ್ಮ ಅಂದು ತೇರಿದು ಕುಲ್ಲುಲೆ ದೇಹ ಪಂದು ತೇರಿ ಒಚ್ಚಿ ದೇಹಾಭಿಮಾನನು ಅಸುರಿ ಸಂಪ್ರದಾಯದ ಕುಲು ಪಂದು ಪನೋಡಾಪುಂಡು. ದೇಹಿ ಅಭಿಮಾನಿಲೆಗೆ ಈಶ್ವರ್ಯ ಸಂಪ್ರದಾಯದ ಕುಲು ಪಂದು ಪನೋಡಾಪುಂಡು. ಈ ಈಶ್ವರಗಂತೂ ದೇಹ ಇಚ್ಚಿ ಆರು ಸದಾ ಆತ್ಮಾಭಿಮಾನಿಯಾದ ಉಪ್ಪೇರು. ಆರು ಶ್ರೇಷ್ಠ ಆತ್ಮ ಮಾತ ಆತ್ಮದ ಅಪ್ಪಾದುಲ್ಲೇರು. ಪರಮಾತ್ಮ ಪಂಡ ಶ್ರೇಷ್ಠ ತ್ರಿಶ್ರೇಷ್ಠ ಮನುಷ್ಯರು ಶ್ರೇಷ್ಠ ತ್ರಿಶ್ರೇಷ್ಠ ಭಗವಂತೆ ಪಂದ ಪನ್ನಗ ಬುದ್ಧಿಡು ಆರು ನಿರಾಕಾರ ಬಿಂದು ರೂಪ ಪಂದ ಬುದ್ಧಿಡು ಬರ್ಪುಂಡು. ನಿರಾಕಾರ ಲಿಂಗದ ಪೂಜೆ ನಡಪುಂಡು. ಆರು ಪರಮಾತ್ಮ ಪಂಡ ಮಾತ ಆತ್ಮಲೇರ್ದಲ ಶ್ರೇಷ್ಠ ಆದುಲ್ಲೇರು. ಆರ್ಲ ಆತ್ಮನೇ ಆದುಲ್ಲೇರು. ಅಂಡ ಶ್ರೇಷ್ಠ ಆತ್ಮ ಆರು ಜನನ ಮರಣೊಂಡು ಬರ್ಪುಜೇರು. ಒರಿನ ಮಾತೆಲ್ಲ ಪುನರ್ಜನ್ಮೊಂಡು ಬರ್ಪೇರು ಒಕ್ಕ ರಚನೆ ಆದುಲ್ಲೇರು. ರಚಯಿತ ಅಂತ ಒರಿಯೇ ಬಾಬಾ ಆದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರಲ ರಚನೆ ಆದುಲ್ಲೇರು. ಮನುಷ್ಯ ಸೃಷ್ಟಿಲ ರಚನೆಯಾದುಂಡು. ರಚಯಿತಗ ಬಾಬಾ ಪಂದು ಪನೋಡಾಪುಂಡು. ಪುರುಷಗಳ ರಚಯಿತೆ ಪಂದು ಪನ್ಪೇರು. ದೇಪಂಡ ಸ್ತ್ರೀನು ದತ್ತು ಮಲ್ತೊಂದು ಐದು ಬೊಕ್ಕ ಅಕ್ಲೆರ್ದು ಜೋಕ್ಲೇನು ರಚನೆ ಮಲ್ಪೇರು ಪಾಲನೆ ಮಲ್ಪೇರು. ಅಂಡ ವಿನಾಶ ಮಲ್ಪುಜೇರು. ಬೊಕ್ಕ ಏರು ಧರ್ಮ ಸ್ಥಾಪಕರುಲ್ಲೇರೋ ಅಕುಲ ಸಹ ರಚನೆ ಅದು ಮಲ್ಪೇರು. ಐದು ಬೊಕ್ಕ ಅಕಲ್ನ ಪಾಲನೆ ಮಲ್ಪೇರು. ಏರ್ಲ ವಿನಾಶನ್ ಮಲ್ಪುಜೇರು. ಬೇಹದ್ದದ ಬಾಬಾ ಏರಿಗ ಪರಮ ಆತ್ಮ ಪಂದು ಪನೋಡಾಪುಂಡು. ಎಂಚ ಆತ್ಮನ ರೂಪ ಬಿಂದು ಆದುಂಡು ಅಂಚನೆ ಪರಮಪಿತ ಪರಮಾತ್ಮನ ರೂಪಲ ಬಿಂದು ಆದುಂಡು. ಅಂಡ ಈತ್ ಮಲ್ಲ ಲಿಂಗದ ರೂಪೋಡು ಮಲ್ಪನವು ಭಕ್ತಿ ಮಾರ್ಗೋಡು ಪೂಜೆದ ಕಾರಣ ಬಿಂದುನ ಪೂಜೆ ಮಲ್ಪರೆ ಆಪುಜಿ. ಭಾರತಡು ರುದ್ರ ಯಜ್ಞನ್ ರಚನೆ ಮಲ್ಪನಗ ಮನ್ನದ ಶಿವಲಿಂಗ ಬೊಕ್ಕ ಸಾಲಿಗ್ರಾಮನು ಮಲ್ತದು ಪೂಜೆ ಮಲ್ಪೇರು. ಐಕ್ ರುದ್ರ ಯಜ್ಞ ಪಂದು ಪನೋಡಾಪುಂಡು. ವಾಸ್ತವಡು ಮೂಲ ಪುದರು ರಾಜಸ್ವ ಅಶ್ವಮೇಧ ಅವಿನಾಶಿ ರುದ್ರ ಗೀತಜ್ಞಾನ ಯಜ್ಞ ಪಂದಾದುಂಡು. ಇಂದಿನ ಶಾಸ್ತ್ರೋಡ್ಲ ಬರೆತೇರು ಇತ್ತೆ ಬಾಬಾ ಜೋಕ್ಲೆಗ್ ತೆರಿಪವೇರು ನಿಕ್ಲಿನ ಆತ್ಮ ಅಂದು ತೆರಿವನ್ಲೆ ಒರಿನ ಒವ್ವೆ ಸತ್ಸಂಗೋಡು ಆತ್ಮ ಪರಮಾತ್ಮನ ಜ್ಞಾನ ಏರ್ಡಲ ಇಜ್ಜಿ ಕೊರ್ರೆಗ್ ಸಾಧ್ಯಲ ಇಜ್ಜಿ ಅಲ್ಪ ಅಂತೂ ಒವ್ವೆ ಕುರಿ ಧ್ಯೇಯ ಉಪ್ಪುಜಿ. ನಿಕ್ಲು ಜೋಕ್ಲಂತ ಇತ್ತೆ ವಿದ್ಯೆನು ಓದೊಂದುಲ್ಲಾರು. ನಿಕ್ಲೆ ತೆರಿದಿನ ಆತ್ಮ ಶರೀರಡು ಪ್ರವೇಶ ಮಲ್ಪುಂಡು. ಆತ್ಮ ವಿನಾಶಿ ಶರೀರ ವಿನಾಶಿ ಆದುಂಡು. ಶರೀರದ ಮೂಲಕ ಪಾತ್ರೋನಾಭಿನಯ ಮಲ್ಪುಂಡು. ಆತ್ಮ ಅಶರೀರಿಯತ್ತೆ ಅಶರೀರಿಯಾದ ಬೈದೆ ಅಶರೀರಿಯಾದ ಪೋಡು ಬಂದಲ ಪನ್ಪೇರು. ಶರೀರ ಧಾರಣೆ ಮಲ್ತದೇರು ಕೂಡ ಶರೀರನ್ ಬುರ್ದು ಅಶರೀರಿಯಾದ ಪೋಡ ಆಪುಂಡು. ಇಂದೇನು ಬಾಬಾ ನಿಕುಲು ಜೋಕ್ಲೆಗೆ ತೆರಿಪವೇರು. ಇಂದು ಸಹ ಜೋಕ್ಲೆ ಗೊತ್ತುಂಡು ಭಾರತಡು ಸತ್ಯಯುಗಪ್ಪುನಗ ದೇವಿ ದೇವತನ ರಾಜ್ಯ ಇತ್ತನು ಒಂಜೇ ಧರ್ಮ ಇತ್ತನು. ಇಂದೇನು ಭಾರತವಾಸಿಲೆ ತೆರಿಯೊಂದಿಜ್ಜನು. ಏರು ಬಾಬಾನು ತೆರಿಯೊಂದಿಜ್ಜಿರೋ ಆಕುಲು ಎಂಚಿನೆಲ್ಲ ತೆರಿಯೊಂದಿಜ್ಜೇರು. ಎಂಕುಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿಯೊಂದಿಜ್ಜ ಬಂದ ಪ್ರಾಚೀನ ಋಷಿ ಮುನಿಕುಲ್ಲ ಸಹ ಪನೊಂದಿತ್ತೇರು. ರಚಯಿತೆ ಬೇಹದ್ದದ ಬಾಬಾ ಅದುಲ್ಲೇರು. ಆರೇ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿರ. ಸುರುಕು ಆದಿ ಪಂದು ನಡುತ್ತ ಸಮಯನು ಮಧ್ಯಮ ಪಂದು ಪನೋಡಾಪುಂಡು. ಆದಿ ಸತ್ಯಯುಗವಾದಿತ್ತನು ಐಕ್ ದಿನ ಪಂದು ಪನೋಡಾಪುಂಡು. ಐದು ಒಕ್ಕ ಮಧ್ಯಮ ಪಂಡ ಮಧ್ಯಡುಪ್ಪುನ ಮಧ್ಯಮೊಡ್ದು ಅಂತ್ಯ ಮುಟ್ಟಲ ರಾತ್ರಿಯಾದುಂಡು. ದಿನ ಸತ್ಯ ತ್ರೇತಯುಗವಾದುಂಡು. ಸ್ವರ್ಗ ಪ್ರಪಂಚದ ಅದ್ಭುತವಾದುಂಡು. ಭಾರತನೇ ಸ್ವರ್ಗವಾದಿತ್ತನು. ಅಲ್ಪ ಲಕ್ಷ್ಮೀನಾರಾಯಣರು ರಾಜ್ಯ ಮಲ್ತೊಂದಿತ್ತರು. ಇಂದೇನು ಭಾರತವಾಸಿಲೆ ತೆರಿಯೊಂದಿಜ್ಜೇರು. ಇತ್ತೆ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿಲೆ ಯಾನು ಫಸ್ಟ್ ಕ್ಲಾಸ್ ಆತ್ಮ ಆದುಲ್ಲೆ. ಈ ಸಮಯಡು ಮನುಷ್ಯಾತ್ಮೇರು ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲೇರು. ಬಾಬಾ ಆತ್ಮಾಭಿಮಾನಿ ಆದು ಮಲ್ಪೇರು. ಆತ್ಮ ಪಂಡದಾದ ಪನ್ಪುನ ಸಹ ಬಾಬಾ ತೆರಿಪವೇರು. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜ್ಜೇರು. ಬೃಕುಟಿದ ಮಧ್ಯಡು ಮೆನ್ಕುನ ನಕ್ಷತ್ರ ಬಂದು ಪನ್ಪೇರು. ಅಂಡವು ಎಂಚ ಉಂಡು ಐಟಿ ಎಂಚ ಪಾತ್ರ ಅಡಕವಾದುಂಡು ಪನ್ಪನದ ಅದೆಲ್ಲ ತೆರಿಯೊಂದಿಜೇರು. ಇತ್ತೆ ನಿಕ್ಲೆಗ್ ಬಾಬಾ ತೆರಿಪೇರು ನಿಕುಲು ಭಾರತವಾಸಿಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಭಾರತನೇ ಶ್ರೇಷ್ಠ ಖಂಡವಾದುಂಡು. ಏರು ಮಾತ ಮನುಷ್ಯ ಮಾತ್ರ ಇರುಲ್ಲೇರೋ ಅಕ್ಲೆಗೆಂದು ತೀರ್ಥಸ್ಥಾನವಾದುಂಡು. ದೇಪಂಡ ಸರ್ವೇರ್ನ ಸದ್ಗತಿ ಮಲ್ಪುನ ಬಾಬಾ ಮುಲ್ಪನೆ ಬರ್ಪೇರು. ರಾವಣ ರಾಜ್ಯರ್ದು ಮುಕ್ತ ಮಲ್ಪುಲೆ ಮಾರ್ಗದರ್ಶಕ ಆದಲೆ ತಂದು ಪೋಪೇರು. ಮನುಷ್ಯರಂತೂ ಕೇವಲ ಅಂಚೆನೆ ಪಂಡದು ಉಡುಪೇರು. ಅರ್ಥದಾಲ ಗೊತ್ತುಜ್ಜಿ ಭಾರತಡು ಸುರುಕು ದೇವಿ ದೇವತೆಲಿತ್ತೇರು. ಆರ್ ಅಕುಲೆ ಐದು ಬೊಕ್ಕ ಪುನರ್ಜನ್ಮನು ದೆತೊನೊಡಾಂಡು.
ಭಾರತವಾಸಿಲೆ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರನ ಪೇರು ಪುನರ್ಜನ್ಮನು ದೇತನು ಇರತ್ತೆ ಈ ಜ್ಞಾನನು ತಿರಿವೊನ್ನೆಟ್ಟು 7 ದಿನಕ್ಕೂ ಪತ್ತನು ಪತಿತ ಬುದ್ಧಿನು ಪಾವನ ಮಲ್ಪೊಡಾಪುಂಡು ಈ ಲಕ್ಷ್ಮೀನಾರಾಯಣರು ಪಾವನ ಪ್ರಪಂಚಡು ರಾಜ್ಯ ಮಲ್ತೊಂದುತ್ತಿರತ್ತೆ ಅಖಿಲ ರಾಜ್ಯ ಭಾರತಡು ಪುನಗ ಬೊಕ್ಕ ಉವ್ಯ ಧರ್ಮ ಇಜ್ಜಂಡು ಒಂಜೆ ರಾಜ್ಯ ಎತ್ತನು ಭಾರತ ಏತು ಧನವಂತ ಆದಿತ್ತನು ವಜ್ರರತ್ನಲ್ನ ಮಹಲ್ ಇತ್ತನು 5 ಬೊಕ್ಕ ರಾವಣ ರಾಜ್ಯಡು ಪೂಜಾರಿಲಿತ್ತೇರು ಕೂಡ ಭಕ್ತಿ ಮಾರ್ಗುಡಿ ಮಂದಿರ ಇಂಚಿನ ಕಟ್ಟದರು ಸೋಮನಾಥನ ಮಂದಿರ ಇತ್ತನತ್ತೆ ಕೇವಲ ಒಂಜಿ ಈತ ಸಂಪತ್ತಿತ್ತಂಡು ಒಂಜಿ ಒಂಟೆದಾನೆ ಲಕ್ಷಾಂತರ ಒಂಟೆಲಿನ ಲೆತೊಂದು ಬತ್ತನಲ್ಲ ಸಹ ಜಿಂಜಾವನಾಥ ಇತ್ತನು ಸತ್ಯಯುಗುಟ್ಟು ಮಸ್ತ್ ವಜ್ರರತ್ನದ ಮಹಲ್ ಇತ್ತಂಡು ಮೊಹಮ್ಮದ್ ಗಜ್ನಿ ಅಂಡಲ ಇತ್ತೆ ಬೈದೆ 5 ಬೊಕ್ಕ ಭೂಕಂಪಡು ಮಹಾತಲ ಮಣ್ಣು ಪಿದಡ್ದು ಪೋಪುನು ರಾವಣನ ಹೂವೆ ಬಂಗಾರದ ಲಂಕೆಪ್ಪುಜಿ ರಾವಣ ರಾಜ್ಯಡೆ ಭಾರತದ ಸ್ಥಿತಿ ಮಟ್ಟಗೂ ಮುಟ್ಟುದುಂಡು 100% ಅಧರ್ಮ ಅಸತ್ಯತೆ ಪತಿತ ವಿಕಾರಿ ನಿರ್ಧನಿಕೆರು ಹೊಸ ಪ್ರಪಂಚಕ್ಕೂ ನಿರ್ವಿಕಾರಿ ಬಂದು ಪನೋಡಾಪು ಭಾರತ ಶಿವಾಲಯವಾದಿತ್ತ ಲೈಕ್ ವಂಡರ್ ಆಫ್ ದಿ ವರ್ಲ್ಡ್ ಬಂದು ಪನೋಡಾಪು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಇತ್ತಂಡು ಇತ್ತೆಂತು ಕೋಟ್ಯಾಂತರ ಮನುಷ್ಯರುಳ್ಳಿರ ಐರ್ದವರ ವಿಚಾರ ಮಲ್ಪಡತ್ತೆ ಇತ್ತೆನಿಕುಲು ಜೋಕ್ಲಿಗಿಂದು ಪುರುಷೋತ್ತಮ ಸಂಗಮೇಘವಾದುಂಡು ಏಪ ಬಾಬಾ ನಿಕ್ಲೇನು ಪುರುಷೋತ್ತಮ ಪಾರಸ ಬುದ್ಧಿಯಾದ ಮಲ್ತೊಂದುರ್ಲಿರು ಬಾಬಾ ನಿಕ್ಲಿಗೆ ಮನುಷ್ಯರದ್ದು ದೇವತೆ ಪುನಃ ಶ್ರೇಷ್ಠ ಮತನು ಕೊರ್ಪೆರು ಬಾಬಾ ಮತಕ್ಕಾದ ನಿಕ್ಲ ಗತಿ ಮತ ಭಿನ್ನ ಬಂದು ಗಾಯನ ಮಲ್ಪೆರು ಹಿಂದೆ ಅರ್ಥನ್ಲ ಏರ್ಲ ತೀರಿ ಒಂದಿಜೇರು ಬಾಬಾ ತೀರಿಪೇರು ಯಾನ್ ನಿಕ್ಲಿಗೆ ಇಂಚಿನ ಶ್ರೇಷ್ಠ ಮತನು ಕೊರ್ಪೆ ಐದು ನಿಕುಲು ದೇವತೆಯಾದ ಬುಡುಪರ ಇತ್ತ ಕಲಿಯುಗತ ಮುಕ್ತಾಯ ಒಂದುಂಡು ಪರತ್ ಪ್ರಪಂಚದ ವಿನಾಶಲ ಎದುರುಡುಂಡು ಮನುಷ್ಯರಂತ ಘೋರ ಅಂಧಕಾರಡು ಕುಂಭಕರ್ಣನ ನಿದ್ರೆಡು ಜೈತಿರು ದೇಪಂಡ ಶಾಸ್ತ್ರಡು ಕಲಿಯುಗ ನಲ್ಲ ಬಾಲ್ಯಾದುಂಡು 40,000 ವರ್ಷಲುಂಡು ಬಂದು ಬರೆತೇರು 84 ಲಕ್ಷ ಯೋನಿಲು ಬಂದು ತೆರಿಯೊಣ್ಣಂಚಿನ ಕಾರಣ ಕಲ್ಪದ ಆಯುಸ್ಸುಲ್ಲ ಸಹ ಮಸ್ತ್ ಉದ್ದಗಲ ಮಲ್ತು ಬಿಡ್ತೇರು ವಾಸ್ತವಡು 5,000 ವರ್ಷಲಾದುಂಡು ಬಾಬಾ ತಿರಿಪೋಯರು ನಿಕ್ಲು 84 ಜನ್ಮನು ದೇತೋನು ಅರೆ ಹೊರತು 84 ಲಕ್ಷ ಜನ್ಮ ಆಯ್ತು ಬೇಹದ್ದದ ಬಾಬಂತ ಇಂದು ಮಾತ ಶಾಸ್ತ್ರ ಇಂಚಿನ ತೆರಿಯೊಂದೇರು ಐನಿರ್ದವರನಿಂದು ಮಾತಲ ಭಕ್ತಿ ಮಾರ್ಗದ ತಂದು ಪನ್ಪೇರು ಇಂದು ಅರ್ಧ ಕಲ್ಪ ನಡಪುಡು ಇಂದೆರ್ದು ಏರ್ಲ ಏನನ್ನು ಮಿಲನ ಮಲ್ಪುಜೇರು ಇಂದು ಸಹ ವಿಚಾರ ಮಲ್ಪನ ಪಾತೆರಾದನು ಒಂಜು ವೇಳೆ ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಬಂದು ಪನ್ಪುನಾಂಡ ಎತ್ತೊಂಜಿ ಸಂಖ್ಯೆ ಆದು ಬಿಡುತ್ತು ಕ್ರಿಶ್ಚಿಯನ್ನರ ಸಂಖ್ಯೆ 2,000 ವರ್ಷಡೆ ಈತೊಂಜಿ ಜಾಸ್ತಿ ಆದ ಬಿಡ್ತನು ಆಯ್ತ ಅಂಡ ಭಾರತ ಮೂಲ ಧರ್ಮನೇ ದೇವಿ ದೇವತಾ ಧರ್ಮವಾದನು ಅವೇ ನಡತದ ಬರ್ಪುಂಡು ಆಂಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ವಿಪ್ಪನಗ ವಿಷ್ಣು ಪುರಿಯಾದಿತ್ತನು ಇತ್ತೆ ರಾವಣನ ಪುರಿಯಾದುಂಡು ಅವೇ ದೇವಿ ದೇವತೆಲು 84 ಜನ್ಮ ಹೊಡೆದು ಬಕ್ಕ ಎಂಚಿನಾದ ಬುರಿಯರು ದೇವತೆಲು ನಿರ್ವಿಕಾರಿಲು ಪಂದು ಪಂಡ್ತೆರಿದು ಅಕ್ಲೇನು ವಿಕಾರಿಲು ಪಂದು ಪಂಡದು ಅಕ್ಲನ ಪೂಜೆ ಮಲ್ಪೇರು ಸತ್ಯ ಯುಗೊಟ್ಟು ಭಾರತ ನಿರ್ವಿಕಾರಿಯಾದಿತ್ತನು ಅವು ಹೊಸ ಪ್ರಪಂಚ ಆದಿತ್ತನು ಐಕ್ ನವ ಭಾರತ ಪಂದು ಪನೋಡಾಪನು ಇದು ಪರತ್ ಭಾರತವಾದುಂಡು ಹೊಸ ಭಾರತ ಇಂಚೆತ್ತನು ಪರತ್ ಭಾರತ ಇಂಚಿನಾದುಂಡು ಹೊಸ ಪ್ರಪಂಚಡು ಹೊಸ ಭಾರತ ಆದಿತ್ತನು ಇತ್ತೆ ಪರತ್ ಪ್ರಪಂಚಡು ಭಾರತ ಪರತಾದುಂಡು ಭಾರತನ ಸ್ವರ್ಗವಾದಿತ್ತು ನಿತ್ಯ ನರಕವಾದುಂಡು ಭಾರತ ಮಸ್ತ್ ಧನವಂತ ಆದಿತ್ತು ನಿತ್ಯ ಅವೇ ಭಾರತ ನಿರ್ಧನಿಕಾದ ಬರ್ತು ಮಹಾತೆರದಲ ಭಿಕ್ಷೆಯನ್ನು ನಟೊಂದಿತ್ತೆರು ಪ್ರಜೆಕುಲೆರ್ದಲ ಭಿಕ್ಷೆ ನಟ್ಟಿರು ಇಂದು ತಿಳುವಳಿಕೆದ ಪಾತೆರಾದನು ಇನಿತ ದೇಹಾಭಿಮಾನಿ ಮನುಷ್ಯರಿಗೂ ಒಂತೆ ಕಾಸು ತಿಕ್ಕುಂಡಲ ಎಂಕ್ಲು ಸ್ವರ್ಗೋಡು ಕುಲ್ದಾ ಪಂದು ತಿರುವೆರು ಸುಖಧಾಮನು ತಿರಿಯೊಂದೇನೆ ಇಜ್ಜಿ ದೇಪಂಡ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲೇರು ಇತ್ತೆ ಅಕ್ಲೇನು ಪಾರಸ ಬುದ್ಧಿ ಅದು ಮಲ್ಪೆರೆ 7 ದಿನದ ಬಟ್ಟಿಡು ಕುಲ್ಲಲೆ ದೇಪಂಡ ಪತಿತೆರತೆ ಪತಿತೆರನು ಮುಲ್ಪ ಕುಲ್ಲೋಲಕ್ಕೆ ಇಜ್ಜಿ ಪಾವನೆರೆ ಮುಲ್ಪೊಪ್ಪೆರೆ ಸಾಧ್ಯ ಪತಿತೆರೆಗೆ ಅನುಮತಿ ಇಜ್ಜಿ ನಿಕ್ಲಿತ್ತ ಪುರುಷೋತ್ತಮ ಸಂಗಮೆಗೊಟ್ಟು ಕುಲ್ದರು ನಿಕ್ಲಿಗೆ ತೆರಿದಿನ ಬಾಬಾ ಇಂಕ್ಲೇನು ಇಂಚಿನ ಪುರುಷೋತ್ತಮ ಆದ ಮಲ್ಪೇರು ಇಂದು ಸತ್ಯವಾಯಿನ ಸತ್ಯ ನಾರಾಯಣನ ಕಥೆಯಾದನು ಸತ್ಯ ಬಾಬಾ ನಿಕ್ಲಿಗೆ ನರಡ್ದು ನಾರಾಯಣ ಅಪನ ರಾಜಯೋಗನು ಕಲ್ಪವೊಂದುಲ್ಲಿರು ಜ್ಞಾನ ಕೇವಲವರಿ ಬಾಬನ ಕೈತರು ಅರೆನೆ ಜ್ಞಾನ ಸಾಗರ ಪಂದು ಲೆಪ್ಪೊಡಾಪುಂಡು ಶಾಂತಿದ ಸಾಗರ ಪವಿತ್ರತೆದ ಸಾಗರ ಇನ್ನು ಮಾತಲ ಒರಿ ಬಾಬನ ಮಹಿಮೆನೇ ಆದುಂಡು ಬೇತೇರ್ನಲ್ಲ ಮಹಿಮೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ ದೇವತೆಲ್ಲ ಮಹಿಮೆ ಬೇತೆಯಾದುಂಡು ಪರಮಪಿತ ಪರಮಾತ್ಮ ಶಿವನ ಮಹಿಮೆನೇ ಬೇತೆಯಾದುಂಡು ಆರ್ ಬಾಬಾ ದುಲ್ಲೇರು ಕೃಷ್ಣಗೆ ಬಾಬಾ ಅಪ್ಪ ಪಂದು ಪನ್ಪುಜೇರು ಇತ್ತೆ ಭಗವಂತೆ ಇರಾದುಲ್ಲೇರು ಇತ್ತೆಲ್ಲ ಸಹ ಭಾರತವಾಸಿ ಮನುಷ್ಯರಿಗೆ ಗೊತ್ತಿಜ್ಜಿ ಕೃಷ್ಣ ಭಗವಾನ್ ವಾಚ ಪಂದು ಪನ್ಪೇರು ಕೃಷ್ಣ ಅಂತ ಪೂರ್ಣ 84 ಜನ್ಮನು ದೆತ್ತನುವೆ ಸೂರ್ಯವಂಶಿ 5 ಬೊಕ್ಕ ಚಂದ್ರವಂಶಿ 5 ಬೊಕ್ಕ ವೈಷ್ಣವಂಶಿ ಮನುಷ್ಯರು ಹಂಸೋ ಸೋ ಹಂನ ಅರ್ಥವನ್ನು ತೆರಿಯೊಂದಿಜೇರು ಯಾನ ಆತ್ಮನೇ ಪರಮಾತ್ಮೆ ಪಂದು ಪಣದು ಉಡುಪೇರು ಇಂದು ಎತ್ತು ತಪ್ಪಾದುಂಡು ನಿಗ್ಲು ತೆರಿಪವರು ಭಾರತ ಇಂಚಾರ್ ಏರುನ ಕಲೆ ಬೊಕ್ಕ ಜಪ್ಪುನ ಕಲೆಟ್ಟು ಬರ್ಪುಂಡು ಪಂದು ಇಂದು
ಜ್ಞಾನ ಅವು ಮಾತಲ್ಲ ಭಕ್ತಿಯಾದೊಂದು ಸತ್ಯಗೊಟ್ಟು ಮಾತೆಲ್ಲ ಪಾವನರೇ ಉಪ್ಪೇರು ರಾಜರಾಣಿಯರ್ನ ರಾಜ್ಯ ನಡತೊಂದಿತ್ತನ ಅಲ್ಪ ಮಂತ್ರಿಗಳು ಸಹ ಉಪ್ಪುಜೇರು ದೇಪಂಡ ರಾಜರಾಣಿಯೇ ಸ್ವಯಂ ಮಾಲೀಕಾದುಲ್ಲಿರು ಬಾಬಾರ್ದ ಆಸ್ತಿನ ದೆತ್ತೊಂದು ಉಪ್ಪೇರು ಅರಡ ಅಕ್ಲೆಡಲ್ನೇ ಸೂಕ್ಷ್ಮ ಬುದ್ಧಿ ಇಪ್ಪುಂಡು ಲಕ್ಷ್ಮೀನಾರಾಯಣರಿಗೆ ಎರಡಲ ಸಲಹೆಯನ್ನು ದೆತ್ತೊನ್ನ ಅವಶ್ಯಕತೆ ಇಜ್ಜಿ ಅಲ್ಪ ಮಂತ್ರಿಗಳೇ ಉಪ್ಪುಜೇರು ಭಾರತದಂಚಿನ ಪವಿತ್ರ ದೇಶ ಬೊಕ್ಕ ಊಲವು ಇಜ್ಜಂಡು ಮಹಾನ್ ಪವಿತ್ರ ದೇಶ ಆದಿತ್ತನು ಪುದರೆ ಸ್ವರ್ಗವಾದಿತ್ತನು ಇತ್ತ ನರಕವಾದುಂಡು ನರಕೊರ್ದು ಸ್ವರ್ಗವಾದ ಬಾಬನೆ ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಓರಿ ಬಾಬನ ಶ್ರೇಷ್ಠ ಮಾತು ಲೆಕ್ಕ ನಡತದು ಮನುಷ್ಯರೆದ್ದು ದೇವತೆ ಅವಡಾಪಂಡು ಈ ಸೌಭಾಗ್ಯದ ಸಂಗಮೈಗೊಟ್ಟು ಸ್ವಯಂನ ಪುರುಷೋತ್ತಮ ಪರಸ ಬುದ್ಧಿಯಾದ ಮಂತನೊಡಾಪಂಡು ರಡ್ಡು 7 ದಿನದ ಭಟ್ಟಿಡು ಕುಲ್ದು ಪತಿತ ಬುದ್ಧಿಯನ್ನು ಪಾವನ ಬುದ್ಧಿಯಾದ ಮಲ್ಪೊಡಾಪುಂಡು ಸತ್ಯ ಬಾಬರ್ದು ಸತ್ಯನಾರಾಯಣ ಸತ್ಯ ಕಥೆಯನ್ನು ಕೇಂದ್ರ ನಾರದು ನಾರಾಯಣ ಅವಡಾಪುಂಡು ವರದಾನ ಪ್ರತಿ ಖಜಾನೆಯನ್ನು ಬಾಬನ ಸೂಚನೆದ ಅನುಸಾರ ಕಾರ್ಯಡು ಕನಪುನಂಚಿನ ಪ್ರಾಮಾಣಿಕರು ಅಂಚನೆ ನಂಬಿಕಸ್ಥ ಭವ ಪ್ರಾಮಾಣಿಕರು ಅರ್ಥಾತ್ ನಂಬಿಕಸ್ಥರು ಪಂದು ಅಕ್ಲೆಗೆ ಪನೋಡಾಪುಂಡು ಏರು ಬಾಬರ್ದು ಪ್ರಾಪ್ತಿ ಅಪನ ಖಜಾನೆಯನ್ನು ಬಾಬನ ಸೂಚನೆ ಇಜ್ಜಂದೆ ಹೂವೆ ಕಾರ್ಯಡು ಉಪಯೋಗ ಮಲ್ಪುಜಿರು ಒಂಜಿ ವೇಳೆ ಸಮಯ ವಾಣಿ ಕರ್ಮ ಶ್ವಾಸ ಅಂಚನೆ ಸಂಕಲ್ಪ ಪರಮತ ಅಂಚನೆ ಸಂಘ ದೋಷರು ವ್ಯರ್ಥದ ಕಡೆ ಕಲೆವರು ಸ್ವಚಿಂತನೆದ ಬದಲು ಪರಚಿಂತನೆ ಮಲ್ಪರು ಸ್ವಮಾನದ ಬದಲು ಹೂವೆ ಪ್ರಕಾರದ ಅಭಿಮಾನಡು ಬರ್ಪೇರು ಶ್ರೀಮತದ ಬದಲು ಮನಮತದ ಆಧಾರದ ಮಿತ್ತು ನಡಪೇರು ಪನ್ನಗ ಪ್ರಾಮಾಣಿಕರು ಪಂದ ಪನೋಡಾಪುಜಿ ಈ ಮಾತ ಖಜಾನೆ ವಿಶ್ವ ಕಲ್ಯಾಣಗಾದ ತಿಕ್ಕದಪ್ಪುಂಡು ಆಯ್ನಿರ್ದವರ ಐಟೆ ಉಪಯೋಗ ಮಲ್ಪಡು ಇಂದುವೇ ಪ್ರಾಮಾಣಿಕ ಆದಪ್ಪು ನಾವು ಸ್ಲೋಗನ್ ಅಪೋಸಿಷನ್ ಮಾಯದ ಜೊತೆ ಮಲ್ಪಲೆ ಹೊರತು ದೈವಿ ಪರಿವಾರದೊಟ್ಟಿಗೆತ್ತು ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನಿ ಜಮ ಮಲ್ಪಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಳೆ ಮಾತ ಆತ್ಮಲು ಒಂಜೇ ಬೇ ಹದ್ದದ ಪರಿವಾರದ ಕ್ಲಾದುಲ್ಲೇರು ಎಂಕಲ್ನ ಪರಿವಾರದ ಒವ್ವೆ ಆತ್ಮ ವರದಾನವರದು ವಂಚಿತ ಇರಬಲ್ಲೆ ಇಂಚಿನ ಉಮಂಗ ಉತ್ಸಾಹ ಶ್ರೇಷ್ಠ ಸಂಕಲ್ಪ ಹೃದಯಡು ಸದಾ ಉಪ್ಪಡು ತಮ್ಮ ಪ್ರವೃತ್ತಿಡು ಬಿಸಿ ಉಪ್ಪೊಚ್ಚಿ ಬೇಹದ್ದದ ಸ್ಟೇಜಿದ ಮಿತ್ತು ಸ್ಥಿತಾಲೆ ಬೇಹದ್ದದ ಆತ್ಮದ ಸೇವೆದ ಶ್ರೇಷ್ಠ ಸಂಕಲ್ಪ ಮಲ್ಪಲು ಇಂದುವೇ ಸಫಲತೆದ ಸಹಜ ಸಾಧನ ಉಂಟು. ಅಚ್ಚ ಓಂ ಶಾಂತಿ.